ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ತಂದೂರಿ ಚಿಕನ್ ಅವೇ ನಿಂಚ ಮನ್ಪುನಿ ಪಂದು ತೂಕನೆ ಬಲಿ ಇತ್ತೆ ಐಕ ಬೋಡಾಯಿನ ಸಾಮಾನುಲೇನು ತೂಕ ಮುಂಚಿದ ಪೊಡಿ 3 ಟೇಬಲ್ ಸ್ಪೂನ್, ಮಂಜಲ್ದ ಪೊಡಿ ಅರ್ಧ ಟೀ ಸ್ಪೂನ್, ಗರಂ ಮಸಾಲ ಪೊಡಿ ಅರ್ಧ ಟೀ ಸ್ಪೂನ್, ಕೊಜ್ಜಪ್ಪು 1 ಕಪ್ಪು, ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ 2 ಟೇಬಲ್ ಸ್ಪೂನ್, ಬೆಣ್ಣೆ 1 ಲಿಂಬೆ ಪುಳಿ. ಇತ್ತೆ ಯಾನ್ ಮೂಲು ಇಡೀ ಕೋರಿನ ದೆತೊಂದೆ ಐಕ ಕಟ್ ಮಾರ್ಕನು ಪಾಡೊಂದೆ ಮುಂಚಿದ ಒಡಿನ ಪಾಡೊಂದುಲ್ಲೆ 3 ಟೇಬಲ್ ಸ್ಪೂನ್ ದಾತು ಮುಂಚಿದ ಪೊಡಿನಿ ಯಾನ್ ಮೂಲು ಪಾಡೊಂದುಲ್ಲೆ. ಅಂಚನೆ ಮಂಜಲ್ದ ಪೊಡಿ, ಗರಂ ಮಸಾಲ ಪೊಡಿ, ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್, ಕೊಜ್ಜಪ್ಪು. ಇತ್ತ ರುಚಿಗೆ ಏತು ಬೋಡು ಪಂದು ಉಪ್ಪು ತೂದು ಪಾಡೊಂಡಾಂಡು ಇತ್ತೆಂದೇನು ಮಾತ ಸೈಟ್ ಮಿಕ್ಸ್ ಮಂತೊಂಡಾಂಡು ನಿಕ್ಲೆಗ್ ಕಲ್ಲರ್ ಮಿನಿ ಬೋಡಿತ್ತಂಡ ಕಲ್ಲರ್ಲ ಒಂತೆ ಪಾಡೋನೊಲಿ ಇತ್ತೆ ಮಿಕ್ಸ್ ಮಂತ್ ದಾತಂಡು ಲಿಂಬೆನು ಪಾಡೊಂದುಲ್ಲೆ ಯಾನ್ ಮೂಲು ಅರ್ಧ ಲಿಂಬೆನು ಪಾಡೊಂದುಲ್ಲೆ. ಇತ್ತೆ ಬೆಣ್ಣೆನು ಪಾಡೊಂದುಲ್ಲೆ ನಾನು ಇತ್ತೆ ಅವೆಲ್ಲ ಸೈಟ್ ಮಿಕ್ಸ್ ಮಂತೊನೋಡು. ಗಟ್ಟಿ ಕೊಜ್ಜಪ್ಪುನಿ ಯಾನ್ ಮೂಲು ಪಾಡೊಂದೆ. ಇತ್ತೆ ಕೋರಿಗೆ ಮುಂಚಿನ ತಾಗೊಂದುಲ್ಲೆ ಕೋರಿಗೆ ಕಟ್ ಮಾರ್ಕನಿ ಯಾನ್ ಮೂಲು ಪಾಡೊಂದೆ. ತುಲೆ ಯಾನ್ ತೋಜ್ಪೊಂದುಲ್ಲೆ ಕಟ್ ಮಾರ್ಕನಿ ಯಾನ್ ಮೂಲು ಪಾಡೊಂದೆ. ಕಟ್ ಮಂತ್ ದಿನ ಉಲಾಯಿ ಮಾತ ಮಸಾಲೆನು ಸರಿಟ್ ತಾಗವನೋಡು ನೇಡ್ದು ಕೋರಿಗೆ ಮಸಾಲೆ ಸರಿಟ್ ಒಯ್ಪುಂಡು ಮಾತ ಕಡೆಗ್ಲ ಇಂಚನೆ ಮಸಾಲೆನು ತಾಗವೊಂದು ಪೋಡು. ಯಾನ್ ಮೂಲು ಇಡೀ ಕೋರಿನೇ ದೆತೊಂದೆ ನಿಕ್ಲೆಗ್ ಒಂಜಿ ವೇಳೆ ಬಂಗ ಆಪುಂಡಾಂಡ ಅಂದೇನು ಎಲ್ಲಿಯ ಪೀಸಿಡ್ ಕಟ್ ಮಂತೊನೊಲಿ. ಇತ್ತ ಐತ ಉಲಾಯಿಲ ಮಸಾಲೆನು ತಾಗವೊಂದುಲ್ಲೆ. ಮಸಾಲೆನು ತಾಗವನ್ನ ಬಕ್ಕ 1 ಗಂಟೆದ ಪೊರ್ತು ಮ್ಯಾರಿನೇಟ್ಗೆ ಬಿಡೋಡು. 2 ಗಂಟೆದ ಪೊರ್ತು ಮ್ಯಾರಿನೇಟ್ ಮಂತಂಡಲ್ಲ ಕೋರಿ ಎಡ್ಡೆ ರುಚಿ ಬರ್ಪುಂಡು. ಇತ್ತೆಂದೇನು ಮ್ಯಾರಿನೇಟ್ಗೆ ಬುಡ್ಕ. ಇತ್ತೆ ಯಾನ್ ಮೂಲು ಸ್ಟ್ಯಾಂಡ್ನು ದೀವೊಂದುಲ್ಲೆ ಎಂದೇತ ಮಿತ್ತು ನಮ್ಮ ಚಿಕನ್ ದೀವೊಂಡಾಂಡು. ಇಂಚಿಂದ ಸ್ಟ್ಯಾಂಡ್ ಮಾರ್ಕೆಟಡ್ ತಿಕ್ಕುಂಡು. ಇತ್ತ ಐತ ಮಿತ್ತು ಯಾನು ಚಿಕನ್ ದೀವೊಂದುಲ್ಲೆ. ಒರಿದಿನ ಮಸಾಲೆನು ಕೋರಿಗೆ ತಾಗವೊಂದುಲ್ಲೆ. ಇತ್ತ ಅವೇನು ಕಾಯರ ಬುಡ್ಕ ಕಾಯಿನಾಗ ತೂ ಮಸ್ತ್ ಪೊತ್ತಾಯರ ಬಲ್ಲಿ. ಇತ್ತೆ ಯಾನು ಬೆಣ್ಣೆನು ಮುಟ್ಟ ಒಂದುಲ್ಲೆ. ಬೆಣ್ಣೆನು ಇಂಚನೆ ಒಂದಂತೆ ಚಮಚಡ್ದೆತದು ಮುಟ್ಟ ಒಂತುಂಡಾಂಡು. ನಿಕ್ಲೆಗಂದೇನು ಗ್ಯಾಸ್ ಇಡ್ಲ ಮನ್ಪೋಲಿ. ಇತ್ತ ಒಂಜಿ ಸೈಡ್ ಫ್ರೈ ಆತುಂಡು ಪಿರೊಂಜಿ ಸೈಡ್ಗೆ ಯಾನ್ ಮೂಲು ಕೋರಿನು ತಿರ್ಗ ಒಂದುಲ್ಲೆ. ಇತ್ತ ಒಂಜಿ ಮೇ ಕಾಯ್ದುಂಡು ಕಾಯ್ದಿನ ಮೇಯ್ಕ್ ಯಾನು ಬೆಣ್ಣೆನು ಮುಟ್ಟ ಒಂದುಲ್ಲೆ. ನಿಕ್ಲೆಗ್ ವಿಡಿಯೋ ಇಷ್ಟ ಆದಿತ್ತುಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೊಚ್ಚಿ. ಅವು ಮಾತ ಕಡೆಲ ಒಂಜೇ ಲಕ್ಕ ಕಾಯರ ಬೋಡಾದು ಯಾನ್ ಮೂಲು ತಿರ್ಗದ ಮೂಲು ಕಾಯ್ತೊಂದುಲ್ಲೆ. ಇಂಚನೆ ನಿಕಲ್ಲ ಕಾಯ್ತೊಂಡಾಂಡು ಇತ್ತ ಪಿರ ಬೆಣ್ಣೆನು ತಾಗವೊಂದುಲ್ಲೆ. ತಂದೂರಿ ಚಿಕನ್ ಇತ್ತೆ ರೆಡಿ ಆತುಂಡು ತುಲೆ ಏತೆಡ್ಡೆ ಕಾಯ್ದುಂಡು ಪಂದು. ಇತ್ತೆಂದೆಂದೆತದು ಯಾನು ತೋಜ್ಪೊಂದುಲ್ಲೆ ತುಲೆ ಏತೆಡ್ಡೆ ಕಾಯ್ದುಂಡು ಇಂಚನೆ ಕಾಯ್ತೊಂಡಾಂಡು ನೇನು ಗ್ಯಾಸ್ ಇಡ್ಲ ಬೋಡಾಂಡ ನಿಕಲು ಕಾಯ್ತೊನೊಲಿ. ನೇನು ಒಂತೆ ಪೊರ್ತು ಇಂಚನೆ ಕಾಯರೆ ಬುಡ್ಕ ಇತ್ತೆಂದುಲ ತುಲೆ ಏತೆಡ್ಡೆ ಕಾಯ್ದುಂಡು ಪಂದು. ನನ್ನ ಎತ್ತೆಂದೇನು ನಿಕ್ಲೆಗ್ ತೋಜ್ಪವೆ ಏತು ಸಾಫ್ಟ್ ಅದು ಬೈದುಂಡು ಪಂದು ತುಲೆ ಏತು ಸಾಫ್ಟ್ ಅದು ಬೈದುಂಡು. ತಂದೂರಿ ಚಿಕನ್ಗೆ ನಿಕಲು ಮಸ್ತ್ ಮಲ್ಲ ಕೋರಿನು ದೆತೊನೋರ್ಚಿ ಅವು ಬೇಗನೆ ಕಾಯುಜಿ ಒಂದು ಲತ್ತು ಕೋರಿ ಅಂಚೈನೇಟ್ ಬೇಗನೆ ಕಾಯ್ದುಂಡು ಒಂದು 1.5 kg ಕೋರಿ ಒಂದು ಇತ್ತೆ ಏತು ಪೊರ್ಲು ಕಾಯ್ದುಂಡು ಪಂದು ತೋಜ್ಪೊಂದುಲ್ಲೆ ತುಲೆ. ಎಂಚುಂಡು ಪಂದು ಕಮೆಂಟ್ ಮಂತದು ಪನ್ಲೆ. ಥ್ಯಾಂಕ್ ಯು.